ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಪೂರಕ್ಲೆಗ್ಲ ಸ್ವಾಗತ. ತುಲೆ ಇಂದು ಎಂಕ್ಲ ನಂದಿನಿ ಎಂಕ್ಲ ಕಂಜಿ ಎಲ್ಯ ನಂದಿನಿ ಪಂದ್ ಎಂಕ್ಲೊಂದು ನೆಕ್ಕಿ ಪುದರ್ ನಂದಿನಿ ಪಂದ್ ದೀತ ಅವಿನಿತ್ಯನ ತೋಟಡು ಕಟದಿತ್ತ ಎಂಕುಲು ಅವಿನಿತ್ಯನ ನಿಕ್ಲೆಗ್ ತೋಜ ಒಂದುಲ್ಲೆ ನಂದಿನಿ ತುಲೆ ಒಂದು ಎಂಕ್ಲ ತೋಟ ಆ ತೋಟಡು ಇತಲೇನ ಕಟ್ಟದು ಕಾಡೆ ಕಟ್ಟದುಂಡು ಎತ್ತೆ ಪೋದ್ಯಾನ ಐತಲ್ಲ ನಿಕ್ಲೆ ಒಂಜಿ ವೀಡಿಯೋ ತೋಜಗ ಅಂದ ತುಲೆ ಎಂಕ್ಲ ನಂದಿನಿ ಗಂಜಿ ಇನಿ ನಿಕ್ಲಿಗ್ಯಾನ ನಂದಿನಿನ ತೋಜೆ ಅಂಚನೆ ಇನಿಯಾನ ಮುಲ್ಪ ಪೇಡ ಇಲ್ಲಲ್ಲೇ ಒಂಜಿ ಪೇಡ ಮಲ್ಪುನ ಎಂಚಂತ ತೋಜಗ ನಂದಿನಿಂದ ಲಕ್ಕನೆ ಪೇಡಲ ಆತೆ ಶೋಕು ಆತೆ ಟೇಸ್ಟ್ ಇಪ್ಪುಂಡು ಎಂಕ್ಲ ನಂದಿನಿ ಲಕ್ಕನೆ ಪೇಡಲ ಆತೆ ಸೂಪರ್ ಇಪ್ಪುಂಡು. ಒಂದು ಕಂಜಿ ಎಂಕ್ಲ ಸೋಮವಾರ ಪುಟ್ಟದಿನ ಅಂಚ ಯಾನ ನೆಕ್ ನಂದಿಯಿಂದ ಪುದರ್ದಿ ಒಡೊಂದು ಅಂಚ ಲೆಕ್ಕ ಪಾಡ್ಯ ಬೊಕ್ಕ ಒಂದು ಪೊಣ್ಣು ಅಂಚದ ಬೊಕ್ಕ ಎಂಕ್ಲು ಯಾನೈಕ ನಂದಿನಿಂದ ಪುದರ್ದೀನಿ ತುಲೆ ಅಂಚಿ ಲೆತ್ತಂಡ ರಪ್ಪ ಬರ್ಪುಂಡು ಆತ ಬುದ್ಧಿ ಉಂಡೈಕ ಮಸ್ತ್. ಇದು ನಮ್ಮ ಪೇಡ ತುಲೆ ಒಂದು ನಮ್ಮ ಇಲ್ಲಲೆ ಪೇರ್ದ ಪೊಡಿ ಇತ್ತಂಡ ಪೇರಿತ್ತಂಡ ಆಂಡ್ ಪೇಡ ಮಲ್ಪೊಲಿ ರಪ್ಪ ಒಂದು ಪೇಡ ಎಂಚ ಮಲ್ಪೊಂದು ತೂಕ ಬಲೆ ಪೇಡ ಮಲ್ಪರೆ ಯಾನ ಮೂಲು ಒಂಜಿ ಬೌಲಡ್ ಪೇರ್ದ ಪೊಡಿ ಒಂಜಿ ಬೌಲಡ್ ಪೇರು ಏತು ಪೇರ್ದ ಪೊಡಿ ತೊಮ್ಮೆನ ಅತ್ತೆ ಪೇರ್ದೆ ತೊಂಡಾಂಡ್ ನೆಕ್ ರಡ್ಡೆ ಐಟಮ್ ಬೋಡಾಯಿನಿ ಬೊಕಿತ್ತನ ಒಂಜಿ ಬಾಣಲೆನ್ ಗ್ಯಾಸ್ ಹಿಡ್ದಿಯೆ ಐಕ್ 2 ಸ್ಪೂನು ನೆಯ್ಯಿ ಪಾಡುವೆ 2 ಸ್ಪೂನು ನೆಯ್ಯಿ ಪಾಡ್ದು ಅವು ಬೆಚ್ಚಾಯ ಗುಡ್ಲೆ ನಮ್ಮ ಪೇರ್ ಪಾಂಡಾಂಡ್ ತುಲೆ ಒಂದು ಬೆಚ್ಚಾವೊಂದುಂಡು ಬೆಚ್ಚಾಂಡ ನೆಯ್ಯಿ ಕರ ಉಂಡು ನಿಕ್ಲೆಲ್ಲ ಗೊತ್ತುಂಡು ನೆಯ್ಯಿಲ ಮಲ್ಪುನ ಏತು ಸುಲಭ ಅಂತ ನಿಕ್ಲೆಗೆ ನಾನು ಆಲ್ರೆಡಿ ಪಂಡದ ಕೊರತೆ ಇಲ್ಲಲೆ ಎಂಚ ಮಲ್ಪುನ ಇತ್ತೆ ತುಲೆ ನೆಯ್ಯಿ ಬೆಚ್ಚಾಂಡ್ ಕರಂಡ್ ನೆಯ್ಯಿ ಕರಂಡ್ ಯಾವುಂಡು ಐಕ್ ನಮ್ಮೈತೆ ಪೇರನ ಒಂಜಿ ಬೌಲ್ ದೆತ್ತಿತ್ತ ಅವು ಪೇರನ್ ಪಾಡ್ಗ ನೆನಪುದಿಲ್ಲ ಫ್ರೆಂಡ್ಸ್ ನಿಕ್ಲು ಏತ್ ಮಿಲ್ಕ್ ಪೌಡರ್ ದೆತ್ತೊಂಬರ ಆತೆ ಪೇರ್ಲ ದೆತ್ತೊನ್ಲೆ ಪೇರ್ದ ಪೊಡಿ ಓಲ ಆಪುಂಡು ಕೆಲವು ಪೇರ್ದ ಪೊಡಿ ಮಸ್ತ್ ಚೀಪೆ ಸ್ವೀಟ್ ಇಪ್ಪುಂಡು ಅಂಚ ಇತ್ತನ ನಿಗಲು ಸಕ್ಕರೆ ಪಾಡೋಡೊಂದಿಚ್ಚೆ ಒಂದು ಯಾನ ಚಪ್ಪೆ ಒಂಥರ ಪೇರ್ದ ಪೊಡಿ ಲೋಕಲ್ ದೆತ್ತೊಂದುನ ಅಂಚದ ಅಮೂಲ್ ಒಂಜಿ 4 ಸ್ಪೂನ್ ದಾತ್ ಸಕ್ಕರೆ ಪಾಡ್ಯ ನಿಕ್ಲು ಚೀಪೆ ಪೊಡಣ ಒಂಜಿ 4 ಸ್ಪೂನ್ ಪಾಡೊನ್ಲೆ ಎನ್ನಟೆ 3 ಸ್ಪೂನ್ ಪಾಡ್ಯ ತುಲೆ ಇತ್ತೆ ಒಂದು ಕರವಡು ಸಕ್ಕರೆ ಕಲಡಿ ಬೊಕ್ಕ ನಮ್ಮ ಪೇರೆಲ್ಲ ಒಂದೆಲ್ಲ ನೆಯ್ಯಿಲ್ಲ ಮಿಕ್ಸ್ ಮಲ್ಪುಗ ತುಲೆ ಒಂದಿತ್ತೆ ಮಿಕ್ಸ್ ಆಂಡ್ ಸಕ್ಕರೆ ಎಲ್ಲ ಕಲಡಂಡು ಇತ್ತೆ ನಮ್ಮ ಪೊಡಿನ ಪಾಡ್ಗ ಪೇರ್ದ ಪೊಡಿ ತುಲೆ ಪೇರ್ದ ಪೊಡಿ ಪಾಡ್ದು ರಪ್ಪ ಶೋಕು ಬೇಗ ಕಲಡ ಹೊಡಿ ನಾವು ಗಂಟು ಬರ್ಪುಂಡು ಗಂಟು ಬರೇ ಬಿಡ್ರೆ ಬಲ್ಲೆ ನಿಗಲು ಸ್ಲೋ ಫ್ಲೇಮ್ ಹಿಡ್ದಿಲೆ ಇತ್ತೆ ಬೊಕ್ಕ ಬೊಡಣ ಫಾಸ್ಟ್ ಮಲ್ಪಲೆ ಇತ್ತೆ ಸ್ಲೋ ಫ್ಲೇಮ್ ಇಪ್ಪಡು ದಯಪಂಡ ನಮ್ಮ ಪೇರ್ದ ಪೊಡಿ ರಪ್ಪ ಗಂಟು ಬರ್ರೆ ಬಿಡ್ರೆ ಅಲ್ಲಿ ಅಂಚ ತುಲೆ ಗಂಟಿ ಜನ್ಲಗ ಕಲತೆ ಇತ್ತೆ ನಮ್ಮ ಒಂದು ಇಂಚನೆ ಕೊದ್ದೆವಡು ಒಂದೊಂಜಿ ಹಿಟ್ಟು ನಮ್ಮ ಚಪಾತಿ ಹಿಟ್ಟು ಕಲತಿನ ಆ ಹಿಟ್ಟದ ಹದಕ್ಕೆ ಬರ್ಪುಂಡು ಅಪ್ಪಾಗ ನಮ್ಮ ಗ್ಯಾಸ್ ಬಂದ್ ಮಲ್ತನಾಂಡು ಇಂಚನೆ ಮಾತ್ರ ಕೈಲ್ ನಮ್ಮ ತಿರ್ಗೊಂದು ಎಪ್ಪುಡು ಅಡಿ ಮಗ್ತೊಂದು ಎಪ್ಪುಡು ಇಜಿಂಡ ವಡಿ ಪತ್ತುಂಡು ತುಲೆ ಗಟ್ಟಿ ಆಂಡ್ ನೆಕ್ಕೊಂತೆ ನಮಕ್ ತಾಳ್ಮೆ ಇತ್ತಂಡಾಂಡ್ ಒಂದು ಸ್ವೀಟ್ ಭಾರಿ ಶೋಕ್ ಆಪುಂಡು ನಮಕ್ ಸೇಮ್ ನಂದಿನಿ ಡೈರಿಡ್ ಎಂಚ ಪೇಡ ತಿಕ್ಕೊಂಡು ಅಂಚನೆ ಟೇಸ್ಟ್ ಬರ್ಪುಂಡು ಖಂಡಿತ ಅವರ ಟ್ರೈ ಮಲ್ಪಲೆ ನಿಗ್ಲೆ ಇಷ್ಟ ಅಂಡ ಖಂಡಿತ ಲೈಕ್ ಮಲ್ತದು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಖಂಡಿತ ಸಬ್ಸ್ಕ್ರೈಬ್ ಮಲ್ಪಲೆ ತುಲೆ ಒಂದು ಆಂಡ್ ಆಲ್ಮೋಸ್ಟ್ ಈ ಕನ್ಸಿಸ್ಟೆನ್ಸಿ ಬನ್ನಾಗ ನಮ್ಮ ಯಾವುಂಡು ತುಲೆ ಒಂದು ಈತ ಶೋಕು ರೌಂಡ್ ಒಂಜಿ ಚಪಾತಿದ ಹಿಟ್ಟದ ಲಕ್ಕನೆ ಆಯ್ಜ ಕಲತನೆಂಚ ಅಂಚ ಶೋಕ್ ಮಕ್ಬರ ಅಡಿಲ ಬುಡೊಂದುಂಡು ಈತ ಕ್ಲೀನ್ ಆಂಡ್ ನಮ್ಮ ಒಂದು ತುಲೆ ಇತ್ಯಾನ ಒತ್ತುದ್ಲ ತುಯ ಕೈಕ್ಲ ಅಂಟುಜಿ ಈ ತಂಡ ಯಾವ ಕೈಕ್ ಅಂಟು ಜೆಂಡ ಆಂಡ್ ನೆತ್ತ ಪಸೆ ಪೂರ ಪೋಡು ನಮ್ಮ ಪೇರ್ ಪಾಡ್ದಿನ ಆತೆ ತುಲೆ ಅವು ನೆಯ್ಯಿ ಪಾಡ್ನದ ಹತ್ರಲ್ಲ ಭಾರಿ ಶೋಕು ಫೈನ್ ಅದು ತಳ ಬುಡ್ದು ಬರ್ಪುಂಡು ಇತ್ತೆ ನಮ್ಮ ದೆಪ್ಪುಗ ಗ್ಯಾಸ್ ಬಂದ್ ಮಲ್ತೆ ಇತ್ತೆ ಒಂದೊಂಜಿ ಪ್ಲೇಟಿಗೆ ದೆತ್ತದು ಚೌಲಿ ಅವರೇ ದೀಪೆ ಒಂಜಿ 10 ನಿಮಿಷದ ಒಡವು ಚಪ್ಪೆ ಅವಡು ಅರತ್ತಿ ಬೊಕ್ಕ ನಮ್ಮ ಅವೇನು ಪೇಡ ಮಲ್ಪುಗ ಒಂದಿತ್ತೆ ತುಲೆ ಒಂಜಿ ಪೂರ ಪ್ಲೇಟಿಗೆ ಪಾಡ್ಯೆ ತುಲೆ ಈ ತಾಂಡ್ 200 ಗ್ರಾಮ್ ಯಾನ ಪೇರ್ದ ಪೊಡಿ ದೆತ್ತೊಂದೆ ಒಂಜಿ ಬೌಲ್ ಪಂಡ 200 ಗ್ರಾಮ್ ಆವು ಆತ್ ಪೇರ್ದ ಪೊಡಿಟ್ ಒಂಜಿ 15 ಮುಟ ಆವು ಒಂದು ಪೇಡ ನಮ್ಮ
ತುಲೆ ಇತ್ತೆ ಚಪ್ಪೆ ಆಯ್ಬೊಕ್ಕ ಯಾನೊಂದಿನ ಶೋಕು ಹಿಟ್ಟು ಕಲಪೊತ ಅಂಚನೆ ನಮ ತುಲೆ ಇಂಚ ಕೈಟ್ ನೀಡ್ ಮಲ್ಪೊಡು ಇಂಚ ನೀಡ್ ಮಲ್ತಿಬೊಕ್ಕ ನಮ ಶೋಕು ಸ್ಮೂತ್ ಆಪುಂಡವು ಒಂಜಿ 2 ನಿಮಿಷ ಅಂಚ ಮಲ್ತಂಡೆ ಅವು ದಾಲ ಲಮ್ಸ್ ಗಂಟು ತಿಕ್ಕರೆ ಬಲ್ಲೆಂದು ತುಲೆ ಇತ್ತೆ ಯಾನೊಂದೇನು ಉಂಡೆ ಮಲ್ಪೆ ಇತ್ತೆ ಫಸ್ಟ್ ಪೂರ ಒಂದೇನು ಒಂತೆ ಎಲ್ಲೆಲ್ಲ ಕಟ್ ಮಲ್ತು ದಿವನ್ವೆ ಬೊಕ್ಕ ನಮ ಪೇಡ ಮಲ್ಪೋಗ ನಮಗೆ ಬೊಕ್ಕ ಸುಲಭ ಆಪುಂಡು ಇತ್ತೆ ತುಲೆ ಇಂಚನೆ ನಿಕ್ಲೆ ಏತ್ ಮಲ್ಲ ಸೈಜ್ ಬೋಡು ಆತ್ ಮಲ್ಲ ಕಟ್ ಮಲ್ತು ದಿವನ್ಲೆ ಯಾನೊಂತೆ ಮೀಡಿಯಮ್ ಸೈಜ್ ಭಾರಿ ಮಲ್ಲ ಬೊಡ್ಚಿಂದು ಮೀಡಿಯಮ್ ಸೈಜ್ ದೆತ್ತೊಂದೆ ನಿಕ್ಲೆಗ್ ಮೀಡಿಯಮ್ ಬೋಡಂಡ ಮೀಡಿಯಮ್ ದೆತ್ತೊಂಡೆ ಬೊಕ್ಕಲ ಎಲ್ಯ ಬೋಡಂಡ ಎಲ್ಯನೆ ದೆತ್ತೊಂಡೆ ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಆಪುಂಡು ಈ ಪೇಡ ಜೋಕ್ಲೆಗ್ಲಾತೆ ನಮಕ್ಲಾತೆ ಬೊಕ ಮಸ್ತ್ ಚೀಪೆಲ್ಲ ಇಪ್ಪುಜಿ ಮೀಡಿಯಮ್ ಇಪ್ಪುಂತುಲೆ ಒಂದು ಇಂಚ ಕೈತ ಫಸ್ಟ್ ಉಂಡೆ ಮಲ್ತದೆ ಇಂಚ ಮಲ್ತನಾಂಡ್ ಇಂಚನೆ ಪೂರ ತುಲೆ ರೌಂಡ್ ಫಸ್ಟ್ ಬಾಲ್ ಮಲ್ಪಲೆ ಬೊಕ ಇಂಚ ಇಂಚ ಮಲ್ತಂಡ ಕೈತ ಅಂಗ ಎಡಂಚ ತಿರ್ಗಣ್ಣಾಂಡ್ ನಮ್ಮ ಪೇಡ ರೆಡಿ ಏತ್ ಸುಲಭ ಆತ ಪೇಡ ಮಲ್ಪರೆ ಖಾಲಿ ರಡ್ಡೇ ಐಟಮ್ ಇತ್ತನಾಂಡ್ ನಮಕ್ ಅಂಗಡಿರ್ ತಿಕ್ಕುನ ಪೇಡದ ಲಕ್ಕನೆ ನಮ ಇಲ್ಲಲೆ ಪೇಡ ಮಲ್ಪೊಲಿ ಏತ್ ಸುಲಭ ತುಲೆ ಭಾರಿ ಬಂಗ ಹೆಜ್ಜೆ ಮಸ್ತ್ ಸಾಫ್ಟ್ ಆಪುಂಡು ಬಾಯಿಗೆ ದೀಂದಯವ ಆತ ಶೋಕು ಸಾಫ್ಟ್ ನೀರು ಆಪುಂಡು ಅಂಚ ಆತ ಸೋಕ್ ಆಪುಂಡು ಬೊಕ ಟೇಸ್ಟ್ಲ ಮಸ್ತ್ ಖುಷಿ ಆಪುಂಡು ನಮಕ್ ತಿನಿಯರೆಗ್ ಒಂಜಿ ತಿನ ನನೊಂಜಿ ತಿನ್ಕ ಅಂದ ಆಪುಂಡು ಅಂಚ ಬೊಕ ಒಂದು ಪೇರ್ದ ಅಂಗಡಿದ ಕೊಣಪನೆ ಬಿಡ್ಲ ಅಂಗಡಿದ ಪೇಡ ತಿಕ್ಕುಂಡು ಆತ ಟೇಸ್ಟ್ ಇಪ್ಪುಜೆ ಬಟ್ ನಂದಿನಿ ಡೈರಿದ ಶೋಕ್ ಇಪ್ಪುಂಡು ಪೇಡ ಯಾನ್ಲ ತಿಂತೆ ಬಟ್ ಉಂದೆನ್ಲ ಇಂಚನೆ ಸೇಮ್ ಒಂದು ಟೇಸ್ಟ್ ನಂದಿನಿದ ಡೈರಿದ ಪೇಡ ಇಂಚ ತಿಕ್ಕುಂಡ ಅಂಚನೆ ಆಪುಂಡು ಖಂಡಿತ ವರ ಟ್ರೈ ಮಲ್ಪಲೆ ಎಂಚಾತನೆ ಎಂಕ್ ಖಂಡಿತ ಪಲ್ಲೆ ಇಂಚನೆ ಪೂರವೆಲ್ಲ ಮಲ್ತು ತೋಜ್ಪಾವೆ ತುಲೆ ಇತ್ತೆ ನಮಕ್ ನೆಕ್ ದಾಲ ಡಿಸೈನ್ ಬೋರ್ಡು ಒಂದು ಪ್ಲೇನ್ ಆತ ಶೋಕು ತೋಜಿ ತಿಂದಾಂಡ ತುಲೆ ಯಾನ್ ಮುಂಚಿ ಎನ್ನ ಜೋಕ್ಲೆನ ಗೊಬ್ಬುನ ಒಂಜಿ ಟಯರ್ ನೆತ್ತ ಕಾರ್ ಇತ್ತಂಡು ಐತ ಟಯರ್ನ ದೆತ್ತೊ ಬತ್ತಿತ್ತೆ ಅವು ಅವೇನು ದೆಕ್ಕದು ಕ್ಲೀನ್ ಮಲ್ತದು ಅವೇನು ತುಲೆ ಐತ ಟಯರ್ಡ್ ಒಂಜಿ ಹಚ್ಚಿಪ್ಪುಂಡು ಅವೇನೆ ನೆಕ್ ದಿವಂಡ ಎಂಡ ಬೇತೆದಾಲ ಹಚ್ಚಿಗೆ ಇಜ್ಜಾಂಡ್ ಜಸ್ಟ್ ತುಲೆ ಕೈತ ಅಂಗ ಹಿಡ್ ದಿವಂಡು ಐತ ಮಿತ್ತು ಒತ್ತು ಪ್ರೆಸ್ ಮಲ್ತಂಡು ತುಲೆ ಕೈತ ಮಿತ್ತು ದೀದು ಐತ ಮಿತ್ತು ಆ ಚಕ್ರನ ಪ್ರೆಸ್ ಮಲ್ತಂದುಲೆ ಈತ್ ಪೂರಾಯನ ಇತ್ತೆ ಮಲ್ತೆ ಈತ್ ಶೋಕ್ ಆತಂತುಲೆ ತೂವರೆಲ್ಲ ಖುಷಿ ಆಪುಂಡು ತಿನ್ಯರೆಲ್ಲ ಆತೆ ಖುಷಿ ಆಪುಂಡು ಖಂಡಿತ ಅವರ ಟ್ರೈ ಮಲ್ಪಲೆ ಇದು ನಿಕ್ಲೆ ಒಂಜಿ ಕಟ್ ಮಲ್ತು ತೋಜ್ಪಾವ ಎಂಚಾತನಂತುಲೆ ತುಲೆ ಏತ್ ಸ್ಮೂತ್ ಆತಂತುಲೆ ಮಸ್ತ್ ಸ್ಮೂತ್ ಆತಂಡು ಇತ್ತೆ ನಾವೇನೊಂಜಿ ಟೇಸ್ಟ್ ಮಲ್ತುಲ ಪನ್ಪೆ ವಾವ್ ತುಂಬ ಸೂಪರ್ ಆತಂಡು ಖಂಡಿತ ಅವರ ಟ್ರೈ ಮಲ್ಪಲೆ ನಿಕ್ಲೆ ಈ ಎನ್ನ ವಿಡಿಯೋ ಎಂಚ ಆತಂಡು ಇಷ್ಟ ಆಂಡ್ ಲೈಕ್ ಮಲ್ತು ಶೇರ್ ಮಲ್ಪೋಗ ಕಮೆಂಟ್ ಮಲ್ಪಲೆ ನಿಕ್ಲೆ ಎನ್ನ ಈ ವಿಡಿಯೋ ತೂಯಿನಾಕ ನಿಕ್ಲೆ ಪೂರ ಅಗಲೆಗ್ಲ ತುಂಬ ಥ್ಯಾಂಕ್ ಯು.